ಹಾಯ್ ಫ್ರೆಂಡ್ಸ್ ಮಾತಿರಿಗ್ಲ ನಿಕಲ್ನ ಅನುಪಮ ಮಲ್ಪನ ಆರ್ತಿ ಬಿಡ್ತಿದ್ದ ಸೊಲ್ಮೇಲು ಇನಿ ನಾನು ಪಿದಡ್ ಪೂರ ಒಂತುದೆ ಇತ್ತೆ ಒಂಜಿ ಬರ್ಡೇ ಪಾರ್ಟಿಗೆ ಪೋಯಿ ಇಂದುಲ್ಲೇನ ನಿಗುಲ್ಲ ಬಲೆ ಎನ್ನೊಟ್ಟಿಗೆ ದಾದಾಪುರ ಸ್ಪೆಷಲ್ ಉಂಡು ತೂಕ ಅಂಚೆನೆ ಎನ್ನ ವ್ಲೋಗುನ್ ತೂಪುಂದುಂಬು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ತದ್ದು ಕೈತಲ್ ಬರ್ಪಿನ ಬೆಲ್ ಬಟನ್ ಒತ್ತಲೆ ಅವಾಗ ಯಾನ್ ಮಲ್ತಿನ ವೀಡಿಯೋದ ನೋಟಿಫಿಕೇಶನ್ ನಿಕ್ಲಿಗೆ ತಿಕ್ಕೊಂಡು ಪಂಡ ಯಾನ್ ಪಾಡಿನ ವ್ಲೋಗು ನಿಕ್ಲಿಗೆ ಅಪಗನೆ ತೂಯರ್ ಹಾಕೊಂಡು ಅಂಚಾದ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಯಾನೈತೆ ಬರ್ಡೇ ಪಾರ್ಟಿಗೆ ನಡತೊಂದೆ ಪೋಂದುಲೆ ಪಂಡ ಕೈತಲೆ ಇಂಕ್ಲಿಗ ಕಾಸಿಯ ಚರ್ಚ್ ಹಾಲ್ ಪಂಡದ ಎದುರುಡೇ ತುಲೆ ಪೂರ ಮಿಕ್ಕಿ ಮೌಸ್ದ ಬೊಂಬೆಲ್ ಪೂರ ಇನ್ವೈಟ್ ಮಲ್ತೊಂತ ಇಂಕ್ಲೇನ ಬೇರೆ ಬರ್ಡೇಗಲ್ನ ಅಮ್ಮೇರ ಹಾಲ್ಗೆ ಎಂಟ್ರಿ ಅನ್ನಕನೆ ತುಲೆ ಆಟೋಗ್ರಾಫ್ ಪ್ಲೀಸ್ ಪಂಡದ ಬೋರ್ಡ್ ಇತ್ತುಂಡು ತಿರ್ತುಡು ಕಾರ್ಡ್ ಪೂರ ಇತ್ತುಂಡು ಕಾರ್ಡ್ ಇಂಕ್ಲು ವಿಶ್ ಮಲ್ತದ ಅವಳು ತಿಕ್ಕಾರೆ ಅಂಚನೆ ಟೇಬಲ್ಡ್ ಪೂರ ಸೆಟ್ ಆದಿತ್ತುಂಡು ಕಾರ್ಡ್ಸ್ ಪೆನ್ಸ್ ಬೊಕ ಕ್ಲಿಪ್ಸ್ ಪೂರ ಇಂಕ್ಲು ಬರೆದು ಅವಳು ತಿಕ್ಕಾಂಡ ಅಂಡು ಅಂಚನೆ ನಾನು ಉಲಾಯ್ಪೋನಾಗ ಸ್ಟೇಜ್ ಪೂರ ಸೆಟ್ ಆದಿತ್ತುಂಡು ಪಾನಿಪೂರಿಲ ಇತ್ತುಂಡು ಪಾನಿಪೂರಿ ದಕ್ಕಲು ಪೂರ ಸೆಟ್ ಮಲ್ತೊಂತೀರು ಜೋಕ್ಲೆ ಪೂರ ಇತ್ತೆ ಭಾರಿ ಇಷ್ಟ ಆತೆ ಅವೇ ತಿನ್ಪುನ ಅವೇನೆ ಚಾಟ್ಸ್ ಪೂರ ತುಲೆ ಸ್ಟೇಜ್ ಪೂರ ಆವಂದೆ ಇತ್ತುಂಡು ಮಿಕ್ಕಿ ಮೌಸ್ ಪೂರ ರೆಡಿ ಆದ ಜೋಕ್ಲೇನ ಖುಷಿ ಆವಡತೆ ಜೋಕ್ಲೆಗ್ ಪೂರ ಅಂಚಾದ ರೆಡಿ ಆದಿತ್ತುಂಡು ಅಂಚನೆ ಗೆಸ್ಟ್ಲ ಬರೊಂದೆ ಇತ್ತೆರು ಯಾನ್ ಕಾಂಡೆ ಪೋತಿನತೆ ತುಲೆ ಈ ಬಾಲೆಗ್ ವಾ ನಾಚಿಕೆ ತುಲೆ ಒಂಜಿ ಇಂಚಿ ಮೋನೆ ಪಾಡ್ ಪಂಡ ಕೇನೊಂದೆಜ್ಜಿ ಬೊಕ ಇಂಚಲ ಅಮ್ಮ ಪಂಡೇರು ತೂಲ ತೂಲ ಆರು ವೀಡಿಯೋ ಮಲ್ತೊಂದು ಉಲ್ಲೇರಿಂದು ಅಂಚಾದ ಒಂಜಿ ಸೈಡ್ ಪೋಸ್ ಕೊಡ್ತೀನಿ ಆತೆ ಪೊರ್ಲ ಕಂಟದ ಬಾಲೆ ಬರೋದುಂಡು ತುಲೆ ಮೊಕುಲು ಪೂರ ಬಿಸಿ ಕಾರ್ಡ್ ಬರೆಪುನೆಟ್ ತುಲೆ ಕಾಟನ್ ಕ್ಯಾಂಡಿ ಪೂರ ಇತ್ತಂಡು ಅಂಚನೆ ಈಗಲ್ಲ ಆ್ಯಂಕರ್ ಬತ್ತೇರು ನೀವೆಲ್ಲರೂ ಕೂಡ ರೆಡಿ ರೆಡಿ ಅಲ್ಲ ನಿಮ್ಮ ಹತ್ರ ಇನ್ನೂ ಸ್ವಲ್ಪ ಜೋಶ್ ಇದ್ರೆ ನಮ್ಮ ಜೊತೆ ಇವತ್ತಿನ ಕಾರ್ಯಕ್ರಮದಲ್ಲಿ ಕರುಣಾಕರ್ ಸರ್ ಇದ್ದಾರೆ. ಎಲ್ರಿಗೂ ಕೂಡ ತುಂಬಾನೇ ಚಿರಪರಿಚಿತರಾದವರು. ಯಾವ ರೀತಿ ತುಂಬಾನೇ ಚೆನ್ನಾಗಿ ರಾಜ್ಯ ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಪ್ರಖ್ಯಾತಿಯನ್ನು ಪಡೆದಿರುವಂತಹ ಕರುಣಾಕರ್ ಸರ್ ಕೂಡ ಇವತ್ತಿನ ನಮ್ಮ ಬರೀ ಕರುಣಾಕರ್ ಸರ್ ಓವೇ ಕಾರ್ಯಕ್ರಮ ಶುರು ಮಲ್ಪನ ದುಂಬು ಗಣಪತಿನ ನೆಂಪು ಮಾಂಪುನು ವಾಡಿಕೆತೆ ವಿಘ್ನ ವಿನಾಶಕ ಪಾದ ನಮಸ್ತೆ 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 ನಮಃ ಬೆನಕ ಬೆನಕ ಏಕದಂತ ಪಚ್ಚಿಕಲ್ಲು ಪಾಡಿಬಿಟ್ಲು ಒಪ್ಪುವ ವಿಘ್ನೇಶ್ವರ ನಿನಗೆ 21 ನಮಸ್ಕಾರಗಳು. ಪ್ರಾರ್ಥನೆ ಆಯ್ಬಾಕ ಬೊಲ್ಪು ಪೊತ್ತ ಒಂದು ಲೇರ್ ಒಂದು ತುಳುನಾಡದ ಒಂಜಿ ಸಂಸ್ಕೃತಿ ಇಲ್ಲದಕ್ಕಲು ಪೂರ ಸೇರ್ದು ಒಂಜಿ ಬೊಲ್ಪು ಪೊತ್ತಾವನು ಪೂರೆರ್ಲ ಸೇರಿ ಬೊಕ ಒಂಚೂರು ಎಂಟರ್ಟೈನ್ಮೆಂಟ್ ಬೋರ್ಡ್ ಅತೆ ಅಂಚಾದ ಜೋಕ್ಲೆಗ್ ಗೇಮ್ಸ್ ಪೂರ ಶುರು ಆಂಡ್ ಅಂಚೆನೆ ಗೇಮ್ಸ್ ವಿನ್ ಆತಿನಕ್ಲೆಗ್ ಪೂರ ಪ್ರೈಸ್ಲ ತಿಕ್ಕಂಡು ಜೋಕುಲು ಪೂರ ಖುಷಿ ಆಯರು ಹೊರ ಸೊ ಆದ್ರಿಂದ ಯಾರಿಗೆಲ್ಲ ಬೆವರು ಇರ್ತಿದ ಗೊತ್ತಿಲ್ಲ ಪಾಪ ಇವನಿಗೆ ಬೆವರಂತ ಫುಲ್ ಇಟ್ಟು ಹೋಗಿದೆ. ಸೊ ಇವನಿಗೆ ಕೂಡ ಒಂದು ಚೆನ್ನಾಗಿರುವಂತ ಗಿಫ್ಟ್ ಇದೆ. ಸೊ ಒಮ್ಮೆ ಜೋರಾಗಿರೋ ಕೈ ಚಪ್ಪಡಿ. ಅಂಚೆನೆ ಒಂಚೂರು ಗೇಮ್ಸ್ ಆಯ್ಬೊಕ್ಕ ಪೂರೇರೆಗ್ಲ ಒಂಜಿ ಪಾನಿಪೂರಿ ತಿಂದು ಬಲೆ ಎಂದು ಪಂಡೇರು ತುಲೆ ವಾ ಕ್ಯೂ ಉಂಡು ಪಾನಿಪೂರಿ ದಲ್ಪ ಮಸ್ತ್ ಕ್ಯೂ ಇತ್ತುಂಡು ಮಾತೆರ್ಲ ಐತ ಟೇಸ್ಟ್ ತುಯರೆ ಕಾತೊಂತೇರು ಅಂಚೆನೆ ಇಂಚಿದ ಮೇಟ್ ಪಾಪ್ಕಾರ್ನ್ಲ ಇತ್ತುಂಡು ಕಾಟನ್ ಕ್ಯಾಂಡಿಲ್ಲ ಇತ್ತುಂಡು ಅಂಚಾದು ಜೋಕ್ಲೆಗ್ ಮಲ್ಲಕ್ಲೆಗ್ ಪೂರ ಮಸ್ತ್ ಖುಷಿ ತುಲೆ
ಒಂಜಿ ಬಾಲೆ ಕಾಟನ್ ಕ್ಯಾಂಡಿ ತಿನ್ನೊಂದುಂಡು ಮಸ್ತ್ ಖುಷಿಟೆ ಉಂಡು ಜೋಕ್ಲಿಗೆ ಮಸ್ತ್ ಖುಷಿ ಪಂಡ ಪೂರ ಉಂಡತೆ ಅಂಚಾದ ಯಾನಿತ್ತೆ ಪೆದಾಯ್ಪೋದು ಇಂಚಿನ ಪೂರ ಫುಡ್ ಉಂಡು ತೂಕ ಅಂದ್ ಬತ್ತೆ ತೂಲೆ ಹಾಕಲು ರೆಡಿ ಮಲ್ತೊಂದೇ ಇತ್ತೀರ ಮರವಾಯಿ ಸುಕ್ಕ ಡ್ರೈ ಫಿಶ್ ಚಟ್ನಿ ಗಂಜಿ ಒಂದು ಪೂರ ತುಳುನಾಡ್ದ ಸ್ಪೆಷಲ್ ಅಂಚೆನೆ ತುಲೆ ಬಾಲೆ ಶೋಕುಡೆ ಪಾನಿಪೂರಿ ತಿನ್ನೊಂದೇ ಉಂಡತೆ ಭಾರಿ ಖುಷಿ ಒಟ್ಟುಡೆ ಪೂರ ಎಂಜಾಯ್ ಮಲ್ತೇರ ಮೇರಿಗ ಚಿಕನ್ ಸುಕ್ಕದ ರೆಸಿಪಿ ಪಂಡಿನೇಕ ಪ್ರೈಸ್ ತಿಕ್ಕಂಡ ಅವಲ ದಾಲ ಸ್ಟಾಪ್ ಇಜ್ಜಂದೆ ಪನೋಡು ಅಂಚಾದ ಅರಿಗೆ ತಿಕ್ಕಂಡೈತೆ ಕೇಕ್ ಕಟ್ಟಿಂಗ ಬರ್ಡೇ ಗರ್ಲ್ ಬರೊಂದೆ ಉಲ್ಲೇರ್ತುಲೆ ಬತ್ತಿರುತ್ತೆ ಸ್ಟೇಜ್ಡ್ ನಲ್ತ ಒಂದೇ ಉಲ್ಲೇರು ಬಾರಿ ಖುಷಿಟ್ಟು ಜೋಕುಲ್ನೊಟ್ಟಿಗೆ ಇತ್ತ ಕೇಕ್ ಕಟ್ಟಿಂಗ್ ದ ಟೈಮ್ ಅಂಡ್ತುಲೆ ನಿಕುಲ್ನ ವಿಶ್ ಮಲ್ಪಲೆ ಕೇಕ್ ಕಟ್ಟಿಂಗ್ ಆಯ್ಬೋಕ ಪೂರೇರಿಗ್ಲ ಕೇಕನ್ನು ಸರ್ವ್ ಮಲ್ತೊಂತೇರ ಅಂಚೆನೆ ಜ್ಯೂಸ್ಲ ಇತ್ತಂಡು ಜನಲ ಮಸ್ತ್ ಇತ್ತೇರ ಹಾಲ್ ಫುಲ್ ಇತ್ತಂಡು ಎಂಕಲ್ಲ ಎಂಜಾಯ್ ಮಲ್ತ ಮಾತೇರಿಗ್ಲ ಒಂಜಿ ಖುಷಿ ಐತೆ ಇಂಚಿನ ಒಂಜಿ ಟೈಮ್ ಪೂರ ತಿಕ್ಕುಜಿ ಪೂರೇರಿಗೆ ಯಾನ್ಲ ಮಸ್ತ್ ಎಂಜಾಯ್ ಮಲ್ತೆ ಮೊಕ್ಲಿಗೆ ತುಲೆ 2 ಜನಕ್ಕೆ ಮಸ್ತ್ ಕಾಜಿ ಪಾಡ್ನಿಕ್ ಪ್ರೈಸ್ ತಿಕ್ಕಂಡು 45 ಕಾಜಿದನ್ನ ಪಾಡ್ದಿತ್ತೇರಿಗೆ ಅಂಚೆನೆ ಮೊಕ್ಕಲು 3 ಜನಕ್ಲ ಮಲ್ಲ ಮಲ್ಲ ಬೊಟ್ಟು ದೀನಿಕ್ ಪ್ರೈಸ್ ತಿಕ್ಕಂಡು ಪಂಡ ಫಸ್ಟ್ ಸೆಕೆಂಡ್ ಇತ್ತೀನಿ ಪಂಡ 3 ಜನಲ ಪಾಡ್ದಿತ್ತಿರತ್ತೆ ಅಂಚಾದ 3 ಜನಕ್ಲ ಪ್ರೈಸ್ ಕೊಡ್ತೀರ ಪಂದ್ಯ ಸುಗತಿ ಮಸ್ತ್ ಸೂಪರ್ ಕೊಡು ಮೇಲ್ಪುರ ಆಂಡಲ ಅವೇನು ಮೊಬೈಲ್ ಲೆಕ್ಕ ಮಲ್ತಂದ ನಮ್ಮೊಟ್ಟಿಗೆ ಪೂರನ ಒಟ್ಟಿಗೆ ಆರ್ಲ ಒಂಚಿ ಬಾಲೆ ಆದು ಪೂರನ ಒಂಚಿ ಟೆಲಿಫೋನ್ ಚಿತ್ತ ಬೇಲೆ ಮಲ್ತಂದುಲೆರು ಒಂದ್ಸರಿ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಬಂದಿದ್ದ ಮಾತೆಲ್ಲ ಪಿರರ ಮನಸ್ ಬಂದದ ಬಾಲೆಗೆ ವಿಶ್ ಮತ್ತ ಮಿಕ್ಕಿ ಮೌಸ್ ಪಾಂಡ ಏರೆ ಖುಷಿಜಿ ಜೋಗುಲ್ಪುರ ಸೆಲ್ಫಿ ದೆಪ್ಪಂತುಲೆ ಅಂಚನೆ ಬೇರ್ನ ವಾಯ್ಸ್ಲ ಕೇಳಲೆ ಪೊಣ್ಣುಲ್ನ ವಾಯ್ಸ್ಲ ಪದ್ಯಪನ ಅಂತೀರ ಆನಲ್ನ ವಾಯ್ಸ್ಲ ಪದ್ಯಪನ ಅಂತೀರ ಭಾರಿ ಖುಷಿ ಆಡು ನಿಂತೋದು ವಾ ಟ್ಯಾಲೆಂಟ್ ಅದೇ ಅಂಚೆನೆ ಬತ್ತಿನ ಬಿನ್ನಿರ್ಲ ಬಾಲೆಗ್ ವಿಶ್ ಮಲ್ತೊಂತೇರು ಇತ್ತೆ ಜೋರುಡೆ ಬಡ ಒಂದುಂಡು ತೂಕತೆ ದಾದಾಪುರ ಉಂಡು ಒಂದು ಅಂಚಾದು ಅನಿತ್ತೆ ಇಡೆ ಬೈದೆ ಪೂರೆರ್ಲ ಮನಸ್ಸು ಮಲ್ತೊಂದು ಉಲ್ಲೇರು ತುಲೆ ಸೇಮೆ ದಡ್ಡೆ ಹೊತ್ತುಂಡು ಮಟನ್ ಗಸಿ ಮನೋಲಿ ಗೀ ರೈಸ್ ಚಿಕನ್ ಸುಕ್ಕ ಪೂರ ಇತ್ತಂಡು ಯಾನ್ ತೂಪ ಒಂದೇ ಪೋಂದುಲ್ಲೆ ನಿಕ್ಲೆ ಪೂರ ಮಾತೆರ್ಲ ಬಾಲೆಗ್ ವಿಶ್ ಮಲ್ಪಲೆ ನಿಕುಲ್ಲ ಅಂಚೆನೆ ಎನ್ನ ಈ ವ್ಲೋಗುನು ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಎನ್ನ ಇಂದು ಹೊಸ ಚಾನಲ್ ನಿಮ್ಮ ಅನುಭವ ಪಂಡದು ಅವೇನು ಸಬ್ಸ್ಕ್ರೈಬ್ ಮಲ್ತದೇ ತೂಲೆ ಇಂಕ್ಲ ಖುಷಿ ಆಪುಂಡು ಒಂಜೊಂಜಿ ಸಬ್ಸ್ಕ್ರೈಬರ್ಲ ಇಂಕ ಮಲ್ಲನೆ ಯಾನ್ ಏಪಲ್ಲ ತೂಪುನು ಏತ್ ಸಬ್ಸ್ಕ್ರೈಬರ್ ಆಂಡ್ ನಿಕುಲ್ಲ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪ್ಲೀಸ್ ತುಲೆ ಪೂರ ಉಂಡು ಮೀನ್ ಪೂರ ಉಂಡು ಫ್ರೈ ಮಲ್ತಿದಿನ ಅಂಚೆನೆ ಯಾನ್ಲ ವನಸ್ ಮಲ್ತೊಂಡೆ ನಿಕ್ಲೆಗ್ಲ ಈ ವ್ಲೋಗು ಇಷ್ಟ ಆಪುಂದು ಎನ್ನದೆ ಅಂಚೆನೆ ಇಂಕ್ ಸಪೋರ್ಟ್ ಮಲ್ಪಲೆ
ಎನ್ನ ಪ್ಲೇಟ್ಲ ತೂಲೆ ವನ ಸಾಯಿಬೊಕ್ಕ ಜೋಕುಲ್ನ ಡ್ಯಾನ್ಸ್ ಜೋಕುಲ್ನ ಮಸ್ತ್ ಎಂಜಾಯ್ ಮಾಡ್ತೊಂತೀರು. ಗುಡಿಸಲೆಯಾಗಲಿ ಅರಮನೆಯಾಗಲಿ ಆಟವಿಲ್ಲದು ಎಂದು ಮಾತವಿಲ್ಲದು. ನೀವು ಹೇಳಬೇಕು, ಹಿರಿಯರೇ ಇರಲಿ ಕಿರಿಯರೇ ಬರಲಿ ವೇದವೇ ತೋರದು ಎಂದು ವೇದ ಅಂಚೆನೆ ಇತ್ತೆ ಒಂಜಿ ಗೊಬ್ಬುಲ ಮಲ್ತೇರು ಪಂಡ ಒಂಜಿ ಬಲ್ಲಗ್ ಚಕ್ಕುಲಿ ಕಟ್ಟಿದ್ದು ಅವೇನು ಹೋಯ್ತು ಒಂದೇ ಚಕ್ಕುಲಿನ ಬಾಯ್ಕ ನೋಡು ಆಕಲು ವಿನ್ ಆಪೇರಂದು ಅವಳ ಎಡ್ಡೆತ್ತಂಡು ಗೊಬ್ಬು ಅವು ಬಾರಿ ಭಂಗ ಇತ್ತಂಡು ಮಾತ್ರ ಮೇರೆಗೆ ತುಲೆ ಪದ್ಯ ಪಂಡ್ರೆ ಭಾರಿ ಇಂಟ್ರೆಸ್ಟ್ ಅರ್ನೊಟ್ಟಿಗೆ ಸೇರಿ ಬೇರೆಲ್ಲ ಪದ್ಯ ಪಂದಿದ್ದೇರು ಭಾರಿ ಶೋಕ್ ಪಂಡೇರು ಮಾತ್ರ ಪದ್ಯನು ನಿಕುಡ್ಲ ಕೇಳಲೆ ಎಂಕ್ಲಿಗ್ಲ ಒಂಜಿ ಗೇಮ್ ದಿದ್ದಿತ್ತೇರು ಪಂಡ ಹೌದಾದೆ ಪಂಡ ಕೆಂಪು ಕುಂಕುಮ ಕಪ್ಪು ಕುಂಕುಮ ಪನೋಡ್ಗೆ ಫಾಸ್ಟ್ ಡೇ ಪನೋಡವೇನು ಅಂಡ ಇಂಕ್ ನಾಲ ತಿರ್ಗಿಜಿ ಅಂಚಾದ ಯಾನ ಪಿದಾಯ್ ಬತ್ತೆ ಬೇಗ ವನಸ್ಪುರ ಆಯ್ಬೊಕ್ಕ ಎಂಕಲ್ನ ಪಟ್ಟಂಗ ಸುರಾಂಡ ಅಂಚೆನೆ ಜೋಕುಲ್ನ ನಲಿಕೆಲ ಸುರಾಂಡ ತುಲೆ ವಾ ನಲಿಕೆ ಗೊತ್ತುಂಡೆ ಜೋಕುಲ್ನ. ಈ ವ್ಲೋಗ್ ಕೊನೆಗೆ ಪೂರ ಇಷ್ಟ ಅಂಡಂದೇನು ವ್ಯಾನ ಅಂಚೆನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಕೊರ್ಲೆ ಕಮೆಂಟ್ ಪಾಡ್ರೆ ಮರಪಚ್ಚಿ ಅಂಚೆನೆ ಕಶ್ಯಪಿಗೆ ಬರ್ಡೇದ ವಿಶಸ್ ಪೂರ ಮಲ್ಪಲೆ ಕೂಡ ಯಾನು ಹೊಸತೊಂಜಿ ವ್ಲೋಗ್ ತಿಕ್ವನಿಕ್ಲೆಗ ತೂಯಿನೇಕ ಸೋಲ್ಮೇಲು.